ಮಾತೆರೆಗ್ಲ ಸೊಲ್ಮೆಲು ತುಳುವೆರೆ ಕೈರುಚಿಗೆ ಮಾತೆರೆಗ್ಲ ಮೋಕೆದ ಸ್ವಾಗತ ಎನ್ನ ಪುದರ್ ಅಶ್ವಿನಿ ಎಂಚೊಲ್ಲರ್ ಮಾತೆರ್ಲ ಸೌಖ್ಯನೆ ಯಾನ್ಲ ಹುಷಾರುಲ್ಲೆ ಅಂಚೆನೆ ಇನಿ ನಮ್ಮ ಚಾನಲ್ ದಾದ ರೆಸಿಪಿ ಪಾಡೊಂದುಲ್ಲೆ ಪಂಡ ಎನ್ನ ಅಜ್ಜಿಲಡ್ ಕೊಡೆ ಬೂತೊಗಿತ್ತಡು ಪಂಡ ತಂಬಿಲ ಪನ್ಪೇರು ಕೆಲವು ಕಡೆಟ್ ಅಂಚ ತಂಬಿಲ ಇತ್ತಂಡು ಅಂಚ ಏನು ಅಲ್ಪ ಚಿಕನ್ ಸುಕ್ಕ ಮಲ್ತಿತ್ತೆ ಅವೇನು ನಿಖಿಲೊಟ್ಟುಲ ಶೇರ್ ಮನ್ಪೆ ತೂಲೆ ಎನ್ನ ವಿಡಿಯೋನ್ ಲಾಸ್ಟ್ ಮುಟ್ಟ ತೂಲೆ ಕೋರಿ ಕಂತೀರ ಅಂಚ ಇತ್ತೆ ಎನ್ನ ಮೆಗ್ಗೆ ನಕಲು ಕೋರಿ ಲುಮ್ಮೊಂದುಲ್ಲೇರು ಏತ್ ಕೆಜಿ ಕೋರಿ ಕೋರಿ 14 ಕೆಜಿಯಾ ಟೈಸನ್ ಯಾನೊಂಜಿ 14 ಕೆಜಿ ಟೈಸನ್ ಕೋರಿ ಸುಕ್ಕ ಮಲ್ಪೆರೆಗ್ ಮಸಾಲ ರೆಡಿ ಮಂತ್ ದಿಯೊಂದೆ ಐತ ಪನ್ಪ್ಯಾನ್ ಏತೇತ್ ಬೋಡೊಂದು 14 ಕೆಜಿ ಟೈಸನ್ ಕೋರಿಗು ಸುಕ್ಕೋಗು ಯಾನು ಪಂಡ 1 ಕೆಜಿಗ್ ಒಂಜಿ 25 ಮುಂಚಿದ ಅದಕ್ಕೆ ತೊಂದೆ ನೆಟ್ 25 ಮುಂಚಿದ ಲಕ್ಕ ಒಂಜಿ 300 ಮುಂಚಿಂಡು ಅಂಚೆನೆ ಒಂಜೊಂಜಿ ಪುಂಡಿದ ಲಕ್ಕ ಒಂಜಿ 16 ಪುಂಡಿಗೆ ತೊಂದೆ ಯಾನು ಸಂಬರ ಬಕ್ಕ ಒಂಜಿ ಇಂಚಿನ ಸ್ಪೂನ್ಡು ಒಂಜಿ 2 ಸ್ಪೂನ್ ದಾತು ಮೆತ್ತೆನ್ಗೆ ತೊಂದೆ ಇಂಚಿನ ಸ್ಪೂನ್ ಒಂಜಿ 2 ಸ್ಪೂನ್ ದಾತು ಎಡ್ಡೆ ಮುಂಚಿನ್ಗೆ ತೊಂದೆ ಬಕ್ಕ ನಿಕಲ್ನ ಖಾರೋಗ್ ತೂತು ಪಾಡೊಂಡ ಡಾಂಡ್ ಅವೇ ಸ್ಪೂನ್ ಒಂಜಿ 2 ಸ್ಪೂನ್ ದಾತು ಜೀರಿಗೆಗೆ ತೊಂದೆ ಒಂಜಿ 2 ಸ್ಪೂನ್ ದಾತು ದಾಸಿ ಮೀನ್ಗೆ ತೊಂದೆ ಬೊಕ್ಕ ಒಂತೆ ಓಮಗೆ ತೊಂದೆ ಒಂಜಿ 1/2 ಸ್ಪೂನ್ ದಾತು ಓಮನ್ಗೆ ತೊಂದೆ ಬೊಕ್ಕ ಗರಂ ಮಸಾಲ ಚೂರು ಮಿಕ್ಸ್ಗೆ ತೊಂದೆ ಚೂರ್ಗೆ ತೊಂದೆ ಯಾನ್ ಜಾಸ್ತಿ ಪಾಡುಚಿ ಒಂಚ ಬಕ್ಕ ಚೂರು ಬೇವ್ರೆಗೆ ತೊಂದೆ ಇತ್ತೊಂದೇನು ಪೂರ ಎಣ್ಣೆ ನಮ್ಮ ಡ್ರೈ ರೋಸ್ಟ್ ಮಲ್ಪೊಡು ಎಣ್ಣೆ ಪಾಡಂದೆ ದಯಪಣ್ಣಂದು ಸುಕ್ಕೋಗತ್ತೆ ಅಂಚ ಎಣ್ಣೆ ಪಾಡೊಂದಿಜ್ಜಿ ಬೋಡಿತ್ತಂಡ ಪಾಡೋಲಿ ಯಾನ್ ಎಣ್ಣೆ ಪಾಡಂದ ಇತ್ತೇನು ಪೊತ್ಪೇನು ಮಸಾಲ ಪೊತ್ಪುಗ ಫಸ್ಟ್ ಮೆತ್ತೇನು ಪಾಡ್ದು ಪೊತ್ಪೊಂಗ ಮೆತ್ತೆ ಈತ್ ಕೆಂಪು ಅದು ಕಾಯಿಂಡ ಯಾವುದು ನನ್ನ ಮಾತ ಮಸಾಲೆನು ಒಟ್ಟಿಗೆ ಫ್ರೈ ಮಲ್ತೊಂದುಲ್ಲೆ ಓಮ ಮಾತ್ರ ಚೂರು ಲಾಸ್ಟ್ಗೆ ಪಾಡ್ದು ಫ್ರೈ ಮಲ್ತಂಡು ಗ್ಯಾಸ್ ಸ್ಲೋದಿ ಇದು ನೆನ್ಪೊತ್ಪೊಡು ನೆತ್ತ ಫ್ಲೇವರ್ ಬನ್ನಿ ಮುಟ್ಟ ಪೊತ್ಪೊಡು ನಾಳೆ ಕೋಮಲ ಪಾಡ್ಕ ಬೇವ್ರೇನ್ಲ ಪೊತ್ಪೊಡು ಯಾವೊಂದು ದೆಪ್ಪುಗ ಗರಂ ಮಸಾಲ ಪೊತ್ತುಗ ನಾನು ಚೂರೆ ಪಾಡಿಂದ ಪಂಡ ಜಾಸ್ತಿ ಆಯ್ತಾ ಫ್ಲೇವರ್ ಇಷ್ಟ ಹಾಕುಚಿ ಅಂಚ ಇಷ್ಟೇ ತಿನ್ನೋಕೆ ಪಾಡೋಲಿ ಅಣ್ಣ ಜಾಸ್ತಿ ಪಾಡ್ರೆ ಬಲಿ ಮಾತ್ರ ಇತ್ತೆ ಮುಂಚಿನ ಪೊತ್ಪೊಡು ಒಂದೊಂದೆ ಪಾಡ್ದು ಮಸ್ತ್ ಗ್ಯಾಸ್ ಸ್ಲೋದಿ ಇದು ಪೊತ್ಪೊಡು ಸುಕ್ಕ ಹೊಡತಿ ಅಂಚ ದಿಕ್ಕೇಳ್ದು ಪೂರ ಪೊತ್ಪುರಂಡ ಗೆಂಡೆ ಎತ್ತಂಡ ಎಡ್ಡೆ ಒಂತೆ ಲಾಯ್ಕ್ ಡ್ರೈ ಆದು ಹಾಪುಂಡು ಯಾನಕ್ಕೆ ಎಣ್ಣೆ ಪಾಡೊಂದಿಜ್ಜಿ ಎಣ್ಣೆ ಪಾಡೋನಕುಲ್ ಪಾಡೋಲಿ ಯಾನಿಂಚ ಪೂರ ಮುಂಚಿನತ್ತೆ ಪೊತ್ಕೊತೊನ್ವೆ ಮತ್ತೆ ಟೈಮ್ ತಾಗುನೊಂದು ಸ್ಲೋ ಪಂಡ ಸ್ಲೋ ದಿಯೋಡು ತುಲೆ ಮಸಾಲ ಪೂರ ಕಡೆದು ರೆಡಿ ಆಡ್ ಕೊತ್ತಂಬರಿ ಜೀರಿಗೆ ಪೂರ ಉಂಡತೆ ಒಟ್ಟಿಗೆ ಕಡೆದಿತ್ತೀನಿ ಮುಂಚಿನ ಸಪ್ರೇಟ್ ಆದ ಪುಡಿ ಮಂದಿತೀನಿ ತುಲೆ ಮಸ್ತ್ ಸಣ್ಣ ಪೊಡಿ ಅವಡೊಂದು ಇತ್ತೆ ನಮ್ಮ ಕೋರಿಗ ಪೇಸ್ಟ್ ರೆಡಿ ಮನ್ಪುಗ ಒಂಜಿ 10 ಕಾಯಿ ಮುಂಚಿನ ಕಟ್ ಮಂದಿ ಒಂದೆ ಅಂಚೆನೆ ಒಂಜಿ 10 ಮಲ್ಲ ಮಲ್ಲ ನೀರುಳ್ಳಿನ ಕಟ್ ಮಂದಿ ಒಂದೆ ಮಕ್ಕೊಂಜಿ 10 ಬೆಳ್ಳುಳ್ಳಿ ಉಂಟು ದೆತ್ತದಿ ಒಂದೆ ನೆತ್ತ ಬೆಳ್ಳುಳ್ಳಿದ ಎಸಲ್ ದೆತ್ತಿ ಒಂದೆ ಬಕ್ಕ ಶುಂಠಿ ಕೊತ್ತಂಬರಿ ಸೊಪ್ಪು ಬೆಳ್ಳುಳ್ಳಿ ಫ್ರೈ ಮಲ್ಪರೆಜ್ಜಿ ಇದು ನೀರುಳ್ಳಿ ಫ್ರೈ ಮಲ್ಪುಗ ನಮ್ಮ ನೀರುಳ್ಳಿನ ಫ್ರೈ ಮಲ್ಪುಗ ತಾರದೆನ್ನ ಪಾರ್ದು ಬೋಡಿತ್ತಂಡ ಚೂರು ಬೇವ್ರೆಲ್ಲ ಪಾಡ್ಲಿ ಫ್ಲೇವರ್ ಎಡ್ಡೆ ಹಾಪುಂಡು ಬೇವ್ರೆ ಪಾಡ್ನಾಗ ಅಂಚ
ಕಾಯಿ ಮುಂಚಿನ ನೆಕ್ಕೆ ಫ್ರೈ ಮಾಡ್ತಾ ನೋಡಿತ್ತೆ. ಕಾಯಿ ಮುಂಚಿನ ಪಾಂಡ ನೆತ್ತ ಫ್ಲೇವರ್ ಎಡ್ಡೆ ಬರ್ಪುಂಡು ಕಾಯಿ ಮುಂಚಿದ ಅಂತ ಬೋಡಿತನ ಜಾಸ್ತಿ ಪಾಡೋದಿ ಒಂಚ 10 ಪಾರ್ದ ಯಾವ ಉಂಡಿತ ಯಾವು ಬಂದ್ ಮಲ್ತೇನು ಜಾಸ್ತಿ ಫ್ರೈ ಅಂಡ ಬಕ್ಕ ಚೀಪೆ ಚೀಪೆ ಹಾಕೊಂಡು ಅಂಚ ಯಾವೊಂದು ಇತ್ತೆಂದ್ರೆ ನಮ್ಮ ಪೇಸ್ಟ್ ಮಲ್ಪುಗ ನೀರುಳ್ಳಿ ಮಾತ್ರ ಒಂದು ಬೆಳ್ಳುಳ್ಳಿ ಶುಂಠಿ ಬಕ್ಕ ಕೊತ್ತಂಬರಿ ಸೊಪ್ಪು ಬಕ್ಕ ಒಂಜಿ ಇತ್ತು ಪುಳಿ ಪಾಡೊಂದುಲ್ಲೆ ಯಾವೀತ್ ಬಕ್ಕ ನಮ್ಮ ಲಿಂಬೆ ಪುಳಿತ ನೀರ್ಲ ಪಾಡ್ರ ಉಂಡು ಅಂಚ ಯಾವಿತ್ತ ಇತ್ತು ಇತ್ತೆಂದೇನು ಪೂರ ಒಟ್ಟಿಗೆ ಕಡೆ ಒಂದು ನಿತ್ಯ ನಮ್ಮ ಚೂರು ನೀರು ಪಾಡ್ದು ಕಡೆಕ ತುಲೆ ಇಂಚ ಪೇಸ್ಟ್ ರೆಡಿ ಯಾವು ಈ ತಂಡೆ ಯಾವು ದಿಕ್ಕೇಳು ಮಲ್ಪುಗೈನಿ ಮಸ್ತ್ ಉಂಡತೆ ಕೋರಿ 12 kg ಅಂಚ ಇಂಚೊಂಜಿ ಮಲ್ಲ ತೋಪು ನಿಂತ ನೆಕ್ಕೆ ನೀರುಳ್ಳಿ ಕಟ್ ಮಂದಿ ಹೋದೆ ಬಕ್ಕ ಬೆಳ್ಳುಳ್ಳಿ ಬೇವ್ರೆ ಒಂಜೀತ್ ಬಕ್ಕ ದಾಸೇವಿ ಪೂರ ಹೇಳಿ ಮಂದಿ ನೋಡು ಲೆಕ್ಕಿತ್ತೆ ತೋಪುಗು ತಾರದೆಣ್ಣೆ ಪಾಡ್ದ ತಾರದೆಣ್ಣೆ ಬೆಚ್ಚಾಡ್ ಇತ್ತೆ ನಮ್ಮನೆಕ್ ಬೆಳ್ಳುಳ್ಳಿ ಪಾಡಿದ ಬೆಳ್ಳುಳ್ಳಿ ಬಕ್ಕ ನೀರುಳ್ಳಿ ಪೂರ ಕಟ್ ಮಂದಿ ಹೋದ್ರೆ ಇತ್ತೆ ಬೆಳ್ಳುಳ್ಳಿ ಫಸ್ಟ್ ಪಾಡಿದ ಒಂದು 2 ಮಲ್ಲ ಸ್ಪೂನ್ ದಾತು ದಾಸೇವಿ ಪಾಡು ನೋಡು ಸಾಸಿವೆ ಮಾಡೋಡು ಇತ್ತೆ ನಮ್ಮ ನೆಕ್ ನೀರುಳ್ಳಿ ಪಾಡ್ಗ ಬೇರೆಲ್ಲ ಪಾಡೋಂಗ ನೆಕ್ಕೆ ಈರುಳ್ಳಿ ಎಣ್ಣೆಡು ಫ್ರೈ ಆಗುತ್ತೆ ಜಾಸ್ತಿ ಫ್ರೈ ಆದ್ರೆ ಬನ್ನಿ ಮಸ್ತ್ ಬ್ರೌನ್ ಆದ ಫ್ರೈ ಆದ್ರೆ ಬನ್ನಿ ಅದ ಫ್ರೈ ಆಂಡ್ ಯಾವು ನೀರುಳ್ಳಿ ಫ್ರೈ ಆಂಡ್ ಯಾವಿತ್ತೆ ನನ್ನ ನೆಕ್ಕ ಕೋರಿನ ಪಾಡ್ಕ ಕೋರಿನ ನೆಕ್ ಪಾಡೋಡು ಎಣ್ಣೆ ಮೆಗ್ಗೆ ಪಾಡೋದಿಲ್ಲ ಇತ್ತೆ ಮಸ್ತ್ ಕೋರಿನತೆ ಅಂಚ ಒಂಜಿ ಖಾರದ ದಂಡು ಮಲ್ಪೊಂದ ಮಸ್ತ್ ಕೋರಿನತೆ ಅಂಚ ಮಗಪರೆ ಕೈಲ್ಡ್ ಆಪು ಜೈಗೋಸ್ಕರ ನೆಟ್ ಮಗಪುಡು ಇಂಚ ಬಣ್ಣಗ ನೆಕ್ ಕಲ್ಲುಪ್ಪು ಪಾಡೋನ್ಗ ಇತ್ತ ಪಾದಜಿ ಖಾಲಿ ಮಂಜಲ್ ಪಾಡ್ನಿ ನನ್ನ ನೆಕ್ ಬಾಯಿ ಮುಚ್ಚಿ ದಿಕ್ಕ ನನ್ನ ತೂ ಸರಿ ಆವಡ್ ನೆಕ್ ಮಸ್ತ್ ಕೋರಿಂಡತೆ ಎಂದು ಬೇಯಿನಾಗ ಜಾಸ್ತಿ ಕೊಡ್ತಲ್ಲ ಟೈಸನ್ ಕೋರಿಯತೆ ನನ್ನ ತೂ ಸರಿ ಮಲ್ಪೋಡು ಬಚ್ಚಿರಲ್ಲ ಆತನ ನಮ್ಮ ಇಲ್ಲ ಎಡ್ತಲಿ ಕುಕ್ ಆತದ್ದು ಕೈ ಕೆಂಚ ಕುಕ್ಕುಡು ಇನ್ನಿಂದು ನುಂಗೇಲ್ ಸಾರುಗಳ ನೆತ್ತನೆ ಕುಕ್ಕು ಬಾದಿನಿ ನೀ ಬೂ ತಗೋತೀನಿ ನಮಕ್ ನುಂಗೇಲ್ ಸಾರು ಮಲ್ಪರೋಡು ಅಂಚ ಬೇ ಕುಕ್ಕು ಬಾದಿನಿ ನೆಕ್ಕಿತ್ತೆ ಉಪ್ಪು ಪಾಡೋನ್ಗೆ ಕೋರಿಗು ನಾನು ಕಲ್ಲುಪ್ಪು ಪಾಡೊಂದುಲ್ಲೆ ಕಲ್ಲುಪ್ಪೆ ಬೆಸ್ಟ್ ಇಂತ ಪಾಡುತ್ತೆ ನನ್ನ ಬಕ್ಕ ತೂದು ಪಾಡೋನ್ ನಾನು ಹೊರ ನೆಟ್ಟಿಂತ ಮಗುಪೋಡು ಪೊರ್ಲುಡು ಇತ್ತನೆಕ್ ಲಿಂಬೆ ಪುಳಿತ ನೀರ್ ಪಾಡ್ಕ ಒಂದು 2 ಲಿಂಬೆ ಪುಳಿ ಉಂಟು ಆಯ್ತಾ ನೀರ್ ಪಾಡ್ಕ ಇದೆ ದಿಕ್ಕೆಳ್ಳಿ ಮಲ್ತೊಂದುಲ್ಲ ನಮ್ಮ ಹಳ್ಳಿ ಬಂಡಿ ಬಕ್ಕ ಅಂಚದೆ ದಿಕ್ಕೆಳ್ಳಿ ಮಲ್ಪ ಹಳ್ಳಿ ಬಂಡಿ ಬಕ್ಕ ದಿಕ್ಕೆಲ್ದ ಅಟಿ ಮಾಡ್ತಿರ್ಬೇಕು ಪೂರ ಕಪ್ಪು ಇರ್ಬೋದು ಬೇಟೆ ಕುಬೇಕ ಪೂರ ಕಪ್ಪ ಆತಂದು ಇತ್ತೆ ನಮ್ಮ ಯಾಕಡೆ ಕಡೆ ದಿತ್ತಿನ ಪೇಸ್ಟ್ ಪಾಡ್ಕ
ಇತ್ತೆಂದು ನಮ್ಮ ಪೊಡಿ ಮಲ್ತಿದ್ದಿನ ಮಸಾಲನ್ ಪಾಡ್ಗ ಮುಂಚಿದ ಪೊಡಿನ ಪಾಡೊಂದೈತೆ ಮುಂಚಿದ ಪುರ ಪೊಡಿ ಪಾಡಿಬೇಕ ಮಸಾಲ ಪುರ ನೆಕ್ ಪಾಡೊಂದಿ ಬಕ್ಕ ಸರಿ ಮಗು ಪೊಡಿ ಹಾಕೊಂಡು ಬಕ್ಕ ತೂನು ಅಂತ ಮೆಲ್ಲದಿ ಓಡಾಪುಂಡು ಮೆಲ್ಲ ಮಲ್ಪೊಡು ತೂನು ಇದು ನಡಿ ಪತ್ತದು ಬಕ್ಕ ತಿರ್ಗಾ ಒಂದು ಪೊಡಿ ಹಾಕೊಂಡು ಗಡಿ ಗಡಿ ತೂದು ಇದೊಂದು ಸರಿ ತೋಜೊಂದಿಜ್ಜಿ ಕ್ಲಾರಿಟಿ ದಯಪಂಡ ಪುಗೆ ಬರೋದುಂಡ ತೆಂಚ ಇತ್ತ ನನ್ನ ತಾರಾಯ್ದ ಪೂನ್ಲ ಪಾಡೋನ್ಗ ಕೋರಿ ರೆಡಿ ಆಡು ನನಕ್ಕೆ ಕೊತ್ತಂಬರಿ ಸೊಪ್ಪನ್ನು ಪಾಡೋನ್ಗ ತುಲೆ ಚಿಕನ್ ಸುಕ್ಕ ರೆಡಿ ಆಡು ತುಲೆ ಏಪಲ ಬೂತೋಗ್ ಬುರೊಪ್ಪುನಗ ಎನ್ನ ಅಮ್ಮನೆ ಕಜೀಫ್ ಮಲ್ಪುನು ಅಂಡ ಇನಿ ಫಸ್ಟ್ ಟೈಮ್ ಯಾನ್ ಮಲ್ತೊಂದುಲ್ಲೆ ಸುಕ್ಕ ಇನಿತ ಈ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎಂಕೊಂಜಿ ಲೈಕ್ ಕೊರ್ಲೆ ಬೊಕ್ಕ ವಿಡಿಯೋ ಶೇರ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ತಿಕ್ಕಗ ನಾನೊಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ಸಲ್ಮೇಲು.